ತುಳುನಾಡದ ಮಾತರೆಕ್ಲ ಎಣ್ಣ ಉಡಲ್ದಿಂಜಿ ಸೋಲ್ಮೆಲು ನಿಖಲ್ ತೋಂದಲರು ಸುಮಾ ಲೈಫ್ ಸ್ಟೈಲ್ ಯಾರ್ ನಿಖಲ ಪ್ರೀತಿದ ಸುಮಲತಾ ಕರುಣಾಕರ್ ನಮಕ್ ಹಲವಾರು ರೋಗಲೇನು ಬಾರಂದ ಲೆಕ್ಕ ತಡೆವನಂಚಿನ ಶಕ್ತಿ ಉಪ್ಪುನಂಚಿನ ನುಗ್ಗೆ ಸೊಪ್ಪು ಅಂಚನೆ ಅವಕ್ಕೊಂಜಿ ಎಡ್ಡೆ ಕಾಂಬಿನೇಷನ್ ಆದ ತೊಗರಿ ಬೇಳೆನ ಪಾಡ್ದು ಒಂಜಿ ಸಾಂಬಾರ್ ಮಲ್ತೊಂದುಲ್ಲೆ ತುಲೆ ಯಾನಮುಲು ಈ ಕಪ್ಪುಡು ಒಂಜಿ ಕಪ್ಪುದಾದ ತೊಗರಿ ಬೇಳೆದೆ ತೊಂದೆ ಅಂಚನೆ ಸೇಮ್ ಅವೇ ಕಪ್ಪುಡು ಮೂಜಿ ಕಪ್ಪುದಾದ ನೀರು ಪಾಡ್ದಿನ ಶೋಕಡೆ ಬೈಪದಿ ಒಂದೆ ಅಂಚನೆ ಮೂಲು ಒಂತೆ ಯಾನು ನುಗ್ಗೆ ಸೊಪ್ಪುನು ನೀಟಾದ ದೆಕ್ಕದಿ ಒಂದೆ ಅಂಚನೆ ರಡ್ಡು ಟೊಮೆಟೊ ಅಂಚನೆ ಒಂಜಿ ನೀರುಳ್ಳಿ ಒಂಜಿ ರಡ್ಡು ಕಾಯಿ ಮುಂಚಿ ಅಂಚನೆ ಒಂತೆ ಬೆಳ್ಳುಳ್ಳಿ ಜಜ್ಜಿದಿ ಒಂದೆ ಒಂತೆ ದಾಸ್ಮಿ ಒಂದು ಚಮಚದಾದ ಮಂಜಲ್ದ ಪೊಡಿ 2 ಚಮಚದಾದ ಮುಂಚಿದ ಪೊಡಿ ಚೂರು ಎಣ್ಣೆ ಅಂಚನೆ ಒಂತೆ ಕೊತ್ತಂಬರಿ ಪೊಡಿಲ್ಲ ಒಂತೆ ಜೀರಿಗೆ ಪೊಡಿಲ್ಲದೆ ತೊಂದೆ ಇತ್ತೆಯಾನ ಸುರುಕಾದ ಒಂಜಿ ಪಾತ್ರೆ ಬೆಚ್ಚಾರದಿ ಒಂದೆ ತುಲೆ ಪಾತ್ರೆ ಬೆಚ್ಚ ಒಂದು ಬೈದೆಂಡು ಇತ್ತೆಯಾನ ನೆಕ್ 4 ಚಮಚದಾದ ಎಣ್ಣೆನ ಪಾಡೊಂದುಲ್ಲೆ ಎಣ್ಣೆ ಚೂರು ಬೆಚ್ಚಾಯಿ ಒಟ್ಟೋಗು ನೆಕ್ ಜಜ್ಜು ದೀಡ್ನಂಚಿನ ಬೆಳ್ಳುಳ್ಳಿನ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಚೂರು ಕಲರ್ ಚೇಂಜ್ ಆಗಿ ಒಟ್ಟೋಗು ನೆಕ್ಕಿನ ದಾಸ್ಮಿನ ಪಾಡೊಂದುಲ್ಲೆ ಓಕೆ ಇತ್ತೆಯಾನ ನೆಕ್ ಒಂಜಿ ನೀರುಳ್ಳಿನ ಕಟ್ ಮಾಡ್ತದೆ ಪಾಡೊಂದುಲ್ಲೆ ಅಂಚನೆ 2 ಕಾಯಿ ಮುಂಚಿಲ್ನ ಒಟ್ಟುಗ ಪಾಡ್ದು ಇತ್ತೆ ಶೋ ಕೂಡ ಚೂರು ಇದನ್ನು ಫ್ರೈ ಮಲ್ತೊನ್ಗ ಇದು ಚೂರು ಸಾಫ್ಟ್ ಆಗೋಡು ಆತ್ನೆರಡು ಫ್ರೈ ಮಲ್ತೊನ್ಗ ಓಕೆ ಇಂದಿತ್ತ ಸಾಫ್ಟ್ ಆದನ ಅಂಚನೆ ಕಟ್ ಮಲ್ದಿ ಅಂಚನೆ 2 ಟೊಮೆಟೊನ ಪಾಡ್ದು ಕೊಡೋರ ಯಾನ ಶೋ ಕಡೆ ಮಿಕ್ಸ್ ಮಲ್ತೊನ್ವೆ ಅಂಚನೆ ನೆಕ್ಕಿತ್ತೆ 1 ಚಮಚದಾದ ಉಪ್ಪುಲ್ಲ ಪಾಡ್ದು ಶೋ ಕೊಡೋರ ಮಿಕ್ಸ್ ಮಲ್ತದ ಇನ್ನೊಂದು ಚೂರು ಸಾಫ್ಟ್ ಆಪ್ನೇಟ ಇಂಚನೆ ಬುಡ್ಕ ಓಕೆ ಇಂದಿತ್ತೆ ಸಾಫ್ಟ್ ಆತನತೆ ನೆಕ್ಕಿತ್ತೆ ಯಾನ ನೀಟಾದ ದೆಕ್ಕದಿನ್ನಂಚಿನ ನುಗ್ಗೆ ಸೊಪ್ಪುನ ಪಾಡ್ದು ಶೋ ಕಡೆ ಮಿಕ್ಸ್ ಮಲ್ತೊಂದು ನೆನ್ನ ಚೂರು ಮೆತ್ತನೆ ಏರಬಾರ್ದು 1 ನಿಮಿಷ ನೆನ್ನ ಮುಚ್ಚಲ ಮುಚ್ಚಿದಿರ್ದು ಇಂಚನೆ ಬಿಡ್ಪೆ ತುಲೆ ಇಂತ ಚೋ ಕಡೆ ಬೇಯ್ತಂಡು ಅಂಚನೆ ನೆಕ್ಕಿತ ಯಾನ ಬೈಪದಿದ್ನಂಚಿನ ತೊಗರಿ ಬೇಳೆದಾದೊಂಡು ಅವೇನ ಪಾಡೊಂದು ಶೋ ಕಡೆ ಮಿಕ್ಸ್ ಮಲ್ತೊನ್ವೆ ನಿಗ್ಲಿಗೆ ಚೂರು ತೆಲ್ಪುಡೆ ಬೋಡಿತ್ತರ ನೆಕ್ಕ ಚೂರು ನೀರ್ನ ಆ್ಯಡ್ ಮಲ್ತೊಂದು ಒಂದು ತೆಲ್ಪ್ ಮಲ್ತೊನೊಳಿ ಯಾನ್ ಚೂರು ಗಟ್ಟಿಡೆ ಮಲ್ತೊಂದುಲ್ಲೆ ಓಕೆ ನೆಕ್ಕಿತನ ಮಸಾಲನ ಪಾಡೋನ್ಗ ತುಲೆ ಯಾನತೆ ಮಲ್ಲ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ಅಂಚನೆ ಮುಂಚಿತ ಪೊಡಿ ಒಂತೆ ಜೀರಿಗೆದ ಪೊಡಿ ಅಂಚನೆ ಕೊತ್ತಂಬರಿ ಪೊಡಿ ಈತೇನ ಪಾಡ್ದು ನೆನ್ನು ಕೂಡ ಶೋ ಕಡೆ ಮಿಕ್ಸ್ ಮಲ್ತೊಂದು ನೆನ್ನೆ ಮುಚ್ಚಲ ಮುಚ್ಚಿದಿರ್ದು ನಮ್ಮ ಒಂಜಿ 2 ನಿಮಿಷ ಮುಟ್ಟ ಇಂಚನೆ ಕುದಿಯರ ಬುಡ್ಕ ಓಕೆ ದೀತೆ ಶೋ ಕಡೆ ಕುದಿದನು ಅಂಚನೆ ದೀತೆ ರೆಡಿ ಆತಂಡು ಓಕೆ ಫ್ರೆಂಡ್ಸ್ ತೊಂದುಲ್ಲರೆ ಇತ್ತೆ ರುಚಿಯಾದ ಹೆಲ್ದಿ ಆದ ಉಪ್ಪುನಂಚಿನ ನುಗ್ಗೆ ಸೊಪ್ಪುದ ಸಾಂಬಾರ್ ರೆಡಿ ಆತಂಡು ನಮ್ಮ ಸುತ್ತಮುತ್ತನೇ ಸುಲಭವಾದ ತಿಕ್ಕುನಂಚಿನ ಈ ಹೆಲ್ದಿ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಲ್ತೊಂದು ಹೆಲ್ತ್ ರೆಸಿಪಿ ಮಲ್ತದಿಗ್ಲಿ ಹೆಲ್ದಿ ಆದ ಪುಲಿ ಅಂಚನೆ ಇನ್ನಿತೆನ್ನ ವಿಡಿಯೋ ಇಷ್ಟ ಏನಾಲು ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಸಬ್ಸ್ಕ್ರೈಬ್ ಅಂತ ಮರಪುಡ್ಜಿ ಎಲ್ಲ ತಿಕ್ಕು ಏನಪ್ಪ ಸುತ್ತೊಂದು ವಿಡಿಯೋದೊಟ್ಟಿಗೂ ಅಡೆ ಮುಟ್ಟಾಗ ನಿಗ್ಲಿ ಕಾತೊಂದು ಪ್ಲೇ ಟೇಕ್ ಕೇರ್ ಬೈ ಬಾಯ್